ರಂಜಿನಿ, ಶಿವರಂಜಿನಿ, ನಂಜಲು, యమనంజలు ఏరన్న బరకతారే బుడాయాలు ఏరు గొత్తుండవు రమేశబడి తెత్తాలు వాళ్ళు ఎన్న లైఫ్నే లగాడి తెత్తున్నాలు ಯಾನ್ಲ ಅಲ್ಲ ಒಂಜೇ ಕಾಲೇಜ್ ಕಲ್ತಂತ ಒಂಜೇ ಕಾಲೇಜ್ ಬಂಡ ಒಂಜೇ ಕ್ಲಾಸ್ ಹಿಡಿತ್ತ ಇನ್ನು ಅಂದ ದಾದನ ಹೊಡಿತನು ಏನನ್ನ ಈ ಸ್ಥಿತಿಗಂತ ಪಾಡ್ಯಾಲು ನಂಜಲು ಯಮನಂಜಲು ಏರಣ್ಣ ಬರಕತಾರೆ ಬಿಡಾಲು ಅದೇ ಗೊತ್ತುಂಡಿ ಯಾನ್ಲ ಅಲ್ಲ ಒಂಜೇ ಕಾಲೇಜ್ ಕಲ್ತಂದಿಪ್ಪನಾಗ ಯಾನ್ ಕಲ್ಪನಾಡು ಭಾರಿ ಹುಷಾರಿತ್ತೆ ಅವರೇ ನಂಜವ ಅಂತಂದು ಯಾಕೆ ದಾದಾಮಂತಲಾಲು ಒಂದಿನ ಕ್ಲಾಸ್ ರೂಮ್ ಯಾನು ಒರಿಯ ಕುಲೊಂದಿಪ್ಪನಾಗ ಬತ್ತಾಲು ಬಾಕಲ್ ಚಿಲ್ಕ ಪಾಡ್ಯಾಲು ಅಂಗಿ ಕೊಟ್ಟು ಪರ್ತೊಂಡಲ್ಲ ಬೊಬ್ಬಾಡ್ಯಾಲು ಏನ ನಾಲ್ಮಂತೆ ಬಚಾಮನ್ಪ್ಲೇ ಎಂದು ಪ್ರಿನ್ಸಿಪಾಲ್ ಬತ್ತೇರು ತುಯ್ಯರು ಡಿಬಾರ್ ಯಾನ್ ಕಾಲೇಜ್ ಪಿದಾಯ್ ಏನ ಲೈಫ್ ಲಗಾಡಿ ಒಂದ್ವೇಳೆ ತಿಮ್ಮಪ್ಪ ಕುಲಾಲ್ ಭೂಮಿ ಇತ್ತೆರ್ಲ ಚಾನ್ಸ್ ಅಂದ್ರೆ ಇಜ್ಜೆರ್ಲ ಚಾನ್ಸ್ ಇತ್ತಾನೆ ಅಂಚಿನಂಜಿ ಫೀಲ್ಡ್ ಹಿಡಿತಾನೆ ದುಂಬು ಮಾಸ್ಟ್ ಫೋನ್ ಅಂತ ಅನ್ಪೇರು ತಿಮ್ಮ ಆನಂದ್ ಬಲ್ಲರ್ಗೆ ಲೈಟ್ ಹಾರ್ಟ್ ಅಟ್ಯಾಕ್ ಆಗ್ತದೆ ಅರೆಗೆ ಡ್ರಾ ಮಾಡಿ ಮನ್ಪೇರೆ ಆಪಜಿ ದಾದಾ ಅನ್ಪನಿ ಈತ ಮಾಮನ ಕ್ಯಾರೆಕ್ಟರ್ ಈ ಮನ್ಪೋಡು ಅಪ್ಪಗೆ ಯಾನು ಎನ್ಮನೆ ಕ್ಲಾಸ್ ಶಾಲೆ ಬುಡಿ ಕೊಡ್ಲಿ ಫಸ್ಟ್ಗೆ ಬೇಲೆ ಸೇರಿದನಿ ಬಿ ಸಿ ರೋಡ್ ಒಂಜಿ ಹೋಟೆಲ್ ತಿಂಗಳಿಗೆ 30 ರೂಪಾಯಿ ಸಂಬಳ 30 ದಿನಕ್ಕೆ 30 ರೂಪಾಯಿ ಸಂಬಳ ತಿಂಗಳಿಗೆ 1 ರೂಪಾಯಿ ಸಂಬಳ ಒಂದು ಸೈಡ್ ಇಡ್ತುನಾಗ ಟೈಗರ್ ಪ್ರಭಾಕರ್ ಲೆಕ್ಕ ತೋಜುವಾರು ಬೊಕ್ಕೊಂದು ಸೈಡ್ ಇಡ್ತುನಾಗ ಚರಣ್ ರಾಜ್ ಲೆಕ್ಕ ತೋಜುವಾರು ಪಣ ಅಂತೀರಿ ಪರ ನಿರ್ಧಾರ ಮಂತಿ ಇತ್ತೆ ಚಾಪರ್ಕ ತಂಡ ಬುಡುಪುಣಿಂದ ಹೊರ ನಿರ್ಧಾರ ಮಂತಿ ಇತ್ತೆ ಅಂಡ್ ಇಂಗ್ಲೀಷ್ ಅರ್ಥ ಆನ್ಸರ್ ರೂಟೇ ಬಂತೆ ಅಂಡ್ ಇಂಗ್ಲೀಷ್ ಪ್ರಶ್ನೆಗೆ ಏನೊಚ್ಚಿ ದಯ ಮಾಡ್ತದೆ ಅಂಡ್ ನಾನು ಕಾಸುಗೋಸ್ಕರ ಹೆಚ್ಚು ಕೊರ್ಪ ಬಂತೀರ ಅಂಡ್ ನಾನು ಕಾಸುಗೋಸ್ಕರ ಕಲೆನ ಮಾರಿರೆ ತಯಾರಿಚ್ಚಿ ಸೊ ಈತು ವರ್ಷ ರಂಗಭೂಮಿಯಿಂದ ಜರ್ನಿ ಆಡಿದ ಇರೇದು ರಂಗಭೂಮಿದ ಈ ಜರ್ನಿ ನಿಜವಾದ ಸ್ಯಾಟಿಸ್ಫ್ಯಾಕ್ಷನ್ ಕೊಡ್ತದೆ ಮನಸ್ಸಿಗೆ ತೃಪ್ತಿ ಕೊಡ್ತು ನನಗೆ ಎಣ್ಣೆ ಪಂಡ ಹೆಂಗೆ ಇಂಗ್ಲೀಷ್ ಅರ್ಥ ಆನ್ಸರ್ ರೂಟೇ ಬಂತೆ ಅಂಡ್ ಇಂಗ್ಲೀಷ್ ಪ್ರಶ್ನೆಗೆ ಏನೊಚ್ಚಿ ದಯ ಮಾಡ್ತದೆ ಯಾನು ಇನ್ನು ಅಂದಾಜು ಮಂತಿಗೆ ಏನ್ಯ ಮನಸ್ಸಿಗೆ ತೃಪ್ತಿ ಕೊಡ್ತು ನನಗೆ ಏನ್ಯ ಅತ್ತೇನು ಅಂದು ಮನಸ್ಸಿಗೆ ತೃಪ್ತಿ ಕೊಡ್ತಾನೆ ಸತ್ಯವಾದ ತೃಪ್ತಿ ಕೊಡ್ತಾನೆ ಈತು ವರ್ಷಲ ಯಾನು ನನ್ನ ಫ್ಯಾಮಿಲಿನ ಪೂರ ತಾಂಕೊಂತೀನಿ ಅವೇ ನೆಟ್ಟಾತೆ ಮಾತ ಕಲಾಭಿಮಾನ ಪ್ರೋತ್ಸಾಹಗಳು ಕಲಾಭಿಮಾನಿಲು ಎಂಕ್ಲನ್ನು ಕಲಾವಿದರನ್ನು ಒತ್ತೊಂಡು ನೆಟ್ಟು ಎಂಕ್ಲು ರಡ್ಡು ಬರ್ತುಂಡು ಒಂದಿಲ್ಲ ಇದು ನಾನು ಹುಣಿರಂಡೆ ಇದು ನಾನು ಯಾನ ಮಾಮೂಲಿ ಇತ್ತದು ಅಂಚ ಇದೊಂದು ಕಲಾವಿದೆ ಏತೇಮಲ್ಲ ಕಲಾವಿದೆ ಅಂಡಲ್ಲ ಚಾಯ್ ಒಂಜಿ ಆಯನ ಜವಾನಿ ಜೊತೆ ಸಿನಿಮಾಲೆ ನಾಟಕದಲ್ಲಿ ತಗೊಂಡು ಬರೋದು ಇದೇ ಸಿನಿಮಾ ಮಸ್ತ್ ಇಷ್ಟದ ಒಂದು ಕಲಾವಿದೆ ಒನ್ ಆಫ್ ದಿ ಬೆಸ್ಟ್ ಆ್ಯಕ್ಟಿಂಗ್ ಟಾಪ್ ಅನ್ಕೊಳೋದು ಸಿನಿಮಾಡಿಗೆ ನಾಟಕಡಿಗೆ ಸಿನಿಮಾಡು ಒಂಜಿ ಪಂಡೆ ರಘುವರನ್ ಅಂತ ಎನ್ನ ಆರ್ಟಿಸ್ಟ್ ಎಂಕೊಂಜಿ ಭಾರಿ ಇಷ್ಟ ಆಯ್ನ ಆರ್ಟಿಸ್ಟ್ ಬೊಕ್ಕೊಂಜಿ ಆರ್ಟಿಸ್ಟ್ ನಮ್ಮ ಕನ್ನಡದ ಅರೇನು ಮರ ಪೇರ್ಲಜ್ಜಿ ಶಿವಣೇ ಶಂಭಲಿಂಗ ಧೀರೇಂದ್ರ ಗೋಪಾಲ್ ಭಾರಿ ನನ್ನ ಫೇವ್ರೇಟ್ ಆರ್ಟಿಸ್ಟ್ ವಾ ಪಾತ್ರಗಳು ಜೀವ ಕೊರ್ಪುನಂಚಿನ ವ್ಯಕ್ತಿ ಯಾರು ವಿಲನ್ ಅವಾರ್ಡ್ ಕಾಮಿಡಿ ಅವಾರ್ಡ್ ಒಂಜಿ ಜೋರದ ಬಡಿದಿನ ಪಾಪದ ಖಂಡನೆ ಅವಾರ್ಡ್ ವೈಕ್ಲ ರೆಡಿ ಅಂಚಿನಂಜಿ ಕ್ಯಾರೆಕ್ಟರ್ ಎಡ್ಡೆ ಮಂತಂತೀರಿ ಭಾರಿ ಎಡ್ಡೆ ಆರ್ಟಿಸ್ಟ್ ಅಂಚೆ ಎನ್ನ ಫೇವ್ರೇಟ್ ಆರ್ಟಿಸ್ಟ್ ಬೊಕ್ಕ ನಾಟಕಡು ಪೂರೆಲ್ಲ ಎನ್ನ ಆತ್ಮೀಯರು ಯಾನು ಏರೆನ್ನ ಎಡ್ಡೆಜ್ಜ ಅನ್ನ ಆರ್ಟಿಸ್ಟ್ ಎನ್ನ ಇಷ್ಟೆಜ್ಜ ಅನ್ನ ಆರ್ಟಿಸ್ಟ್ ಏರೆನ್ನ ಪಣೆರ ಬಯಸುಜಿ ಅಂದವನ್ನ ಅನ್ನ ಮಾತೆ ಎನ್ನ ಇಷ್ಟದ ಆರ್ಟಿಸ್ಟ್ ಮಾತಿರಲ್ಲ ಇವನ್ನ ಆನಂದ ಬೋಲರ್ ಏನು ಪಂಡಿತೆ ಆನಂದ ಬೋಲರ್ ಅವಾರ್ಡ್ ಮಾತಿರಲ್ಲ ಹಿಂಗೆ ಮಸ್ತ್ ಇಷ್ಟದ ಮಾಧವನ್ಯ ಅವಾರ್ಡ್ ಮಾಧವ ಶಕ್ತಿನಗರ ಇವನ್ನ ನವೀನ್ ಡಿ ಪಡೀಲ್ ಅವಾರ್ಡ್ ನವೀನ್ ಡಿ ಪಡೀಲ್ ಸೂಪರ್ ಆರ್ಟಿಸ್ಟ್ ಅಂಚ ಇರುಡ ಈ ರಂಗಭೂಮಿ ಕಲಾವಿದೆ ಅದಕ್ಕೇನು ಬಂದಾಗ ನಿಮ್ಮ ಪ್ರಕಾರ ರಂಗಭೂಮಿ ಪಂಡದ್ದಾದ ರಂಗಭೂಮಿ ಬಣ್ಣಗ ಒಂಜಿ ಚೌಕಟ್ಟು ಶಾರದಾ ಮಾತೆನ ಮಟ್ಟೇಲಿ ಆ ಶಾರದಾ ಮಾತೆನ ಮಟ್ಟೇಲಿಡು ನಮ್ಮ ಅರ್ನ ಅನುಗ್ರಹ ಅರ್ನ ಒಂಜಿ ಆಶೀರ್ವಾದೋಡು ಅಭಿನಯ ಮನ್ಪುಂಡು ಅಂಚಂದು ನಾವೇನು ಬೇತೆ ತಿಕ್ಕಬೋದು ನಮ್ಮ ಮನ್ಪರೆ ಆಪುಜಿ ಎಷ್ಟೋ ಜನ ಉಳ್ಳೇರು ಇಜ್ಜಿರ್ನತ್ತು ಕೆಲವರು ಉಳ್ಳೇರು ಕೆಲವರು ಸಾದ ಹಿಡಿದ ಒಂಜಿ ಆಯ್ತು ಒಂದು ಡೈಲಾಗ್ ಬರಲೇ ಅನ್ಪೇರು ಅಪ್ಪ ಮಸ್ತ್ ಬೇಜಾರಪ್ಪುಂಡು ಅತ್ತ ಒಂಜಿ ಅಭಿಮಾನೋಡಕ್ಕೆ ಏನು ಬೇರು ಅಣ್ಣ ನಂಗೆ ಬೇಜಾರಪ್ಪುಂಡು ಅವು ಐಕೊಂಜಿ ಆ ಜಾಗೆ ಅಂದುಂಟು ಚೌಕಟ್ಟು ಒಂದು ಬಂದ್ಬರುತ್ತೆ ಆ ಜಾಗೆ ಐದು ಎಂಕ್ಲೊಂಜಿ ಮಾಸ್ಟರ್ ಒಂಜಿ ನಾಟಕಡ್ಲ ಪಾಡ್ದೇರ ಆ ಸಂಭಾಷಣೆಯನ್ನು ಅವನ ಎಂಕಲಾಗಿ ಪೋಯಿನವಳು ಪೂರ ಐಟೊಂದು ಭಾರಿ ಶೋಕ ಮಂತಾರೆ ಮಾರೆ ಅವು ಎಂಚ ಬನ್ನಿ ಹೊರ ಬಲ್ಲೆ ಅನ್ಬೇರೆ ಐಕ್ ಅವು ಅಂಚ ಆತೆ ಬನ್ನಲ್ಲ ರಂಗಭೂಮಿದ ಬಗ್ಗೆ ಐಕೊಂದು ಅದನ್ನ ಒಂಜಿ ಪುಣ್ಯವಂತದೆ ಎಂಕಲು ಆತೆ ಒಂಜಿ ಕಲಾವಿದೆ ಅದು ಪುಟ್ಟೋಡು ನಾನು ಒಂಜಿ ಪುಣ್ಯವಂತ ಈ ಪೋಡು ಬಂಡೆ ಆತೆ ಅಂಚ ಪುಣ್ಯವಂತೆ ಆಡ ಬೊಕ್ಕೊಂಜಿ ಆಸೆ ಎಂಜಿನ ಬಂದಾಗ ಬರ್ಪಿ ಜನ ಮಂದಿ ಇತ್ತು ನನ್ನ ಕಲಾವಿದೆ ಅದು ಪುಟ್ಟಗ ಅಂದೆ ಹಾಕೊಂಡು ದಯ ಬನ್ಲೆ
ನಿಖಲ್ನಂಚಿನ ಮಹಾನ್ ಪ್ರೇಕ್ಷಕರು ಉಳ್ಳೇರು ನಿಖಲ್ನ ಮಾತಿರ್ನಲ್ಲ ಆಶೀರ್ವಾದ ಉಂಟು ನಿಖಲ್ನ ಮಾತಿರ್ನಲ್ಲ ಮೋಕೆ ಉಂಡು ಪ್ರೀತಿ ಉಂಡು ಎಂಕ್ಲಿಗೆ ಆತು ನುಪ್ಪು ಕೊರ್ತುಂಡು ಅಂಚೆ ಅದು ಬರ್ಪಿ ವರ್ಷ ಅಲ್ಲ ಬರ್ಪಿ ಜನ್ಮ ಇತ್ತುಂಡಲ್ಲ ಬರ್ಪಿ ವರ್ಷ ಹತ್ತು ಬರ್ಪಿ ಜನ್ಮ ಇತ್ತುಂಡಲ್ಲ ಕಲಾವಿದ ಅದು ಪುಟ್ಟೋಡನ ಆಸೆ ಉಂಟು ಇದು ಈತು ವರ್ಷ എടുത്തില്ല ಕಾಪಿಕಾಡು ಅನ್ನ ಟೀಮ್ ಉಲ್ಲ ಏಪಾಂಡಲ್ಲ ಒಂಜಿ ಬೇತನೆ ಅಂತ ಬುಲ್ಲಿದೆ ಲೈದಿನ ಅಂಚಿನ ಎಂಕ್ಲೆಂಕ್ ಬಲ್ಲಿ ಇದೇ ಪಂಡ ಕಲಾವಿದೆ ಎಂದು ಬಂದಾಗ ಎಡ್ಡೆ ಮಂತ್ ಎಂದು ಬಂದಾಗ ಆಫರ್ ಮಾಡ್ಕೊಂಡು ಅಂಚಿನ ಬರ್ಕೊಂಡು ನೆಕ್ಸ್ಟ್ ಸ್ಟೆಪ್ ಹೋಗಿದ್ದು ಅಂಚಿನ ಘಟನೆ ಆತಲೆ ಯಾನಿತ್ತೆ ಈತ ವರ್ಷ ಉಲ್ಲೆ ನಾನು ಬೇತೆ ಟೀಮ್ದಾಗ ಲೈದೇರು ಆ ಟೀಮಂದು ಬಂತು ಒಂಜಿ ರಡ್ಡು ಹತ್ತು ಸುಮಾರು ಟೀಮ್ದಾಗ ಲೈದೇರ ನಾನು ಅಂಡ್ ನಾನು ಕಾಸುಗೋಸ್ಕರ ಹೆಚ್ಚಕೊರ್ಪ ಬಂತೇರ ಅಂಡ್ ನಾನು ಕಾಸುಗೋಸ್ಕರ ಕಲೆಯನ್ನು ಮಾರಿರೆ ತಯಾರಿಚ್ಚಿ ಒಂಜಿ ರಡ್ನೇದಾದ ಬಂದಾಗ ಎನ್ನ ಕಾಪಿಕಾಡ್ ಮಾಸ್ಟ್ರು ಶಮ್ಯಕ್ಕ ಅರ್ಜುನ್ ಕಾಪಿಕಾಡ್ ಬಾಲೆ ಎನ್ನ ಯಾನ್ ತಟದಿನ ಬಾಲೆ ಇಂಕ ಒಂಜಿ ಇಲ್ಲು ಎನ್ನ ಫ್ಯಾಮಿಲಿ ಎನ್ನಕಲ್ಲು ಲೆಪ್ಪು ನಿಂಜ ಬಂದ ತಿಮ್ಮಪ್ಪ ಕುಲಾಲ್ ಒಂದು ಲೆಪ್ಪು ನಮ್ಮ ಓ ತಿಮ್ಮ ಮಾಸ್ಟರ್ ಅವಾರ್ಡು ಶಮ್ಯಕ್ಕ ಅವಾರ್ಡು ತಿಮ್ಮ ಅಂದೆ ಲೆಪ್ಪುನಿ ಬಗ ಬೇತೆ ಬೇತೆ ನೆಟ್ಟು ಲೆಪ್ಪು ಇರು ಬೇತೆ ವಿಷಯ ಅಂಚೆ ದಾತ್ ಮೋಕೆ ಉಂಡು ಆ ಮೋಕೆನ ಬಿಡ್ದು ಕಾಸುಗೆ ದಾಯಿ ಪೋಪು ನಮ್ಮ ಅಂದೊಂಜಿ ಒಂದು ಆಡು ಹೊರ ನಿರ್ಧಾರ ಮಂತಿ ಇತ್ತೆ ಚಾಪರ್ಕ ತಂಡ ಬುಡುಪುಣಿಂದ ಹೊರ ನಿರ್ಧಾರ ಮಂತಿ ಇತ್ತೆ ಆ ಟೈಮುಡು ಕೆಲವು ತಂಡದಾಗಲಿ ಹಿಂಗೆ ಬೈದೇರು ಲೆತ್ತೇರು ಈಗ ಆತು ಕೊರ್ಪ ಈತು ಕೊರ್ಪ ಬಲ್ಲೆ ಪಂಡ ಯಾನು ಒಂಜಿ ವೇಳೆ ಚಾಪರ್ಕ ಯಾನು ಡ್ರಾಮಾ ಅಂದ ಮಂತಂದ ಚಾಪರ್ಕ ತಂಡೋಡು ಚಾಪರ್ಕ ತಂಡ ಬುಡ್ದು ಬೇತೆ ತಂಡೋಗಿ ಯಾನು ಸೇರುಚಿ ಅಂಚಿನ ಅನಿವಾರ್ಯ ಆದು ಒಂಜಿ ಕಲಾವಿದರೆಲ್ಲ ಬರಂದೇ ಇತ್ತಂಡ ಆ ನಾಟಕದ ಮರ್ಯಾದೆ ಒರಿಪರಿಗೋಸ್ಕರ ವಾ ತಂಡೋಡ್ಲ ಬತ್ ಮನ್ಪರೆ ತಯಾರುಲ್ಲ ಪಂತನ ಯಾನು ದಯಪಂಡ ಯಾನೊಂಜಿ ಕಲಾವಿದೆ ಒಂಜಿ ಬೊಕ್ಕೊಂಜಿ ಕಲಾವಿದ ಒಂಜಿ ನಾಟಕ ಉಂತೆರೆ ಬಲ್ಲಿ ಸಾರ ಜನ ತೀಯರೆ ಬರ್ಪಿರತೆ ಅಂಚ ಕಾಪಿಕಾಡು ಮಾಸ್ಟರ್ ಎಂಚ ಪಂಡನೆ ಮಸ್ತ್ ಮುಟ್ಟಡದು ಈತು ವರ್ಷದ ಅದನ್ನು ಮುಟ್ಟು ಹೋಗ್ತಿಜ ಒಂಜಿ ಕಾಪಿಕಾಡಿನ ಬಗ್ಗೆ ಸ್ಪೆಷಲ್ ಒಂಜಿ 2 ನಿಮಿಷ ಪಾತಿರ್ಲ ಎಂದು ಪಂಡ ಇದ್ದಾದ ಪಣಿಯರು ಇತ್ತ ಸ್ಪೆಷಲ್ ಅದು ಬಂದ್ಬಿಡ್ದ ನಾರೇ ನನ್ನಿ ಯಾನ್ ಪಂಡದೆ ಎಂಕಲ ಫ್ಯಾಮಿಲಿಂದು ಯಾನ್ ಅರ್ನ ಅಣ್ಣೆ ಉಳ್ಳೇರು ಮಾಧವ ಅಣ್ಣೆ ಎಂದು ಅರೆ ನಾನು ಮಲ್ಲ ಅಣ್ಣೆ ಎಂದು ಲೆಪ್ಪುನಿ ಬೇರೆ ನಾನು ಎನ್ನ ನಿಜವಾಯಿ ಒಂಜಿ ಕಾಶ ಅಣ್ಣೆ ಎತ್ತಲೆ ಕಂಬೇರು ಎತ್ತೂ ಬುದ್ಧಿವಾದ ಬಂತೆ ನಾನು ಅಣ್ಣೆ ಎಂದು ಲೆಪ್ಪುಜಿ ದಯ ಬಂಡ ಇಡೀ ಲೋಕವ್ರ ಮೇರೇನು ಮಾಸ್ಟರ್ ಲೆಪ್ಪುಂಡು ಯಾನ್ ನಡುಡೋರಿ ಅಣ್ಣೆ ದಯ ಬಂದ್ಬಿಟ್ಟು ಅಣ್ಣೆ ಬಂದ್ಬಿಡ ಮೋಕೆ ಗುಡಲ್ಡುಂಡು ಯಾನ್ಲ ಮಾಸ್ಟರ್ ಲೆತ್ತೊಂದಿಲ್ಲ ಎಂಕ್ ಆತ್ ಬುದ್ಧಿವಂತನಾರು ಒಂಜಿ ಟೈಮ್ಡು ಸುಮಾರು ಬುದ್ಧಿವಂತನಾರು ಕೆಲವಾರನ ಬುದ್ಧಿ ಪಾತ್ರ ಕೇನಂದ ಯಾನ್ ಆಲಾತಿನಲ ಉಂಟು ಈಜಿಂದಿಚ್ಚಿ ಎಂಕೋಸ್ಕರ ಬಂದ ಬೊಕ್ಕೊಂದಾದ ಬಣ್ಣಗ ಎನ್ನ ಮನಸ್ಸುಗದಾಲ ಬೇಜಾರಿತ್ತು ನಂದಾಂಡ ಎನ್ನ ಮನಸ್ಸುದಾಲ ಏರಳ ಪಣಿರಾವಂದ ವಿಷಯ ಇತ್ತು ನಂದಾಂಡ ಯಾನ್ ಆಡ ಅನ್ಪೆ ಆಡ ಬಂಡಿಗುಡ್ ಲೈಕ್ ದಾದನ್ಲಾರ ಈ ಕೊಂಚ ಹಿಂಗೆ ಸಜೆಷನ್ ಕೊಡ್ಪೇರು ಇಂಚ ಮನ್ಪು ತಿಮ್ಮ ಇಂಚ ಪೋಲ ಇಂಚ ಮಂತನ ಇಂಚ ಆಪುಂಡು ಅನ್ಪೇರು ಹೆಂಗೆ ಅಂಚ ಅದು ಎನ್ನೊಂಜಿ ಬಾರಿ ಆತ್ಮೀಯರು ಬೊಕ್ಕ ನಾನು ಏತ್ ವರ್ಷ ನೀನು ತೂವೊಂದಿಲ್ಲ ಆರು ಇಂಚಿನ ನಿಂಗೆ ಗೊತ್ತುಂಡು ಆರು ಇಂಚಿನ ಆರ್ನ ಮನಸ್ಸು ಆರ್ನ ದುಂಬುದ ಕಾಪಿಕಾಡು ಮಾಸ್ಟರ್ ಮಿನ್ಯಾಂಡು ಇತ್ತದ ಕಲಾವಿದರು ಆರ್ನ ಇದ್ರು ಉಂತೆ ಸಾಧ್ಯನೇ ಇಚ್ಚಿ 101% ಒನ್ ಇದು ಮಾತು ಕೋಪಿಷ್ಟ ಯಾರು ಕೋಪಿಷ್ಟ ಬಂಡ ಬೊಕ್ಕದಾದಕ್ಲಾದು ಪ್ರಾಕ್ಟೀಸ್ ಅನ್ನಗ ಆರು ಎಣ್ಣಿ ಲೆಕ್ಕ ಬತ್ತಿಜಿಂದ ಒಕ್ಕು ಅಂತೀರು ಆಂಡ ಇತ್ತೆ ಪಾಪ ಮಸ್ತ್ ಬದಲಾತೇರು ಇತ್ತದ ಕಲಾವಿದರಿಗೆ ಒಂದೊಂದು ಹೋಗ್ಬೇರು ಇತ್ತದ ಕಲಾವಿದರು ಎಂಚೊಲ್ಲರು ಅಕ್ಕಲನೊಟ್ಟಿಗೆ ಯಾನ್ಲವ್ರಿ ಅಕ್ಕಲ್ನ ಪಂಡ ಆರು ನಿಜವಾದ ಎಂಕಲ್ನ ಲೀಡರ್ ಆಂಡಲ್ಲ ಆರು ಎಂಕಲ್ನೊಟ್ಟಿಗೆ ಬೆರೆಪ್ಪುನ ರೀತಿ ಉಂಡದೆ ಏನು ಪಂಡ್ರೆ ಸಾಧ್ಯ ಜಾರೊಂಜಿ ಆತ್ಮಲ್ಲ ಸ್ಟಾರ್ ಆರು ಓಲಾ ಉಳ್ಳೇರು ಅಂಚಿನಲ್ಪ ಎಂಕಲ್ನೊಟ್ಟಿಗೆ ಆತ್ತು ಮೆಗಿವಲ್ಲ ಲೆಕ್ಕ ಮೋಕೆ ಉಳ್ಳೇರು ಎನ್ನೊಂಜಿ ಬಾರಿ ಮೋಕೆದ ಅಣ್ಣೆ ಅತ್ತಿಗೆ ಪಂಡದ ಐತೊಟ್ಟಿಗೆ ಎನ್ನ ಮಾಸ್ಟ್ರು ಮೋಕೆದ ಮಾಸ್ಟ್ರು ಈತ ಸಮಯದ ರಂಗಭೂಮಿದ ಇರುವ ಜರ್ನಿಡ್ ಒಂಜಿ ಘಟನೆ ಸ್ಪೆಷಲ್ ಆದ ನೆನಪು ಮಾಡ್ಕೊಂಡಿದ್ದೆ ಸ್ಪೆಷಲ್ ಮಸ್ತವ್ ಅಂಚಿನದಲ್ಲ ಘಟನೆ ಸ್ಪೆಷಲ್ ಬಂದು ನಾಟಕ ಅನ್ನಾಗ ಒಂಜಿ ಸಲಕ್ಕೆ ಮೈಕ್ ಬಂದ ಅಂತಲ್ಲ ನೀವು ಬೊಬ್ಬೆ ಬಾರದು ನಾಟಕ ಕಂಟಿನ್ಯೂ ಮಾಡ್ತಿದ್ದೀನಿ ಈಗಿನ ಚೋರ್ ಬರ್ಸ ಬರೋದು ತೆಲುಗು ಬರ್ಸ ಬರೋದು ಆಂಡಲ್ಲ ನಿಖಲು ಕಂಟಿನ್ಯೂಸ್ ನಾಟಕ ವಂಚಿನ ಘಟನೆಗಳು ಏತ ಉಂಡು ಇದು ಬರ್ಸ ಬರ್ಪುಂಡು ಮರೆಯಲ್ಲ ಟೈಮ್ ಬಿಡು ಕೆಲವು ಸೀಟು ಬಾರ್ದು ನಾಟಕ ಅನ್ಪೋರು ಅವು ಎಂಕಲ್ ಪಾತೆರ್ನಾಗ ಮಿತ್ ಹಿಡ್ದು ಬರ್ಸ ಬರ್ತನ ತಾಸೆ ಬಟ್ಲೆಕ್ಕ ಉಂಡು ಮಿತ್ ಹಿಡ್ದು ಟಕ್ಕ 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 ನಾವು ಎಂಕಲ್ ಪಾತೆರಂದೇ ಬೋಪ ಅಪ್ಪ ಒಂಚೂರು ದೊಂಡೆ ಬೇನೆ ನಾನು ಮಲ್ಲೆ ಎಂಕಲ್ ಕಲಾವಿದ್ದೀರಿ ಎಂಕಲ್ ಎಂತ 5 ಜನ ಬೈದಿರತ್ತೆ ಅಕ್ಕಲ್ ಬೈಪುಂದೆ ಎಂಕಲ್ ಪನ್ಪುನ ಪಾತ್ರೆ ಹಾಕ್ಲಿಕ್ಕೆ ನೋಡು ಎಂಕಲ್ ಪನ್ಪುನ ಪಾತ್ರೆ ಕೇಳಂದ ಖಾಲಿ ಅವು ಟಕ್ಕ ಟಕ್ಕ ಕೇಂದ್ರ ಆಪುಂಡೆ ಅದಕ್ಕೋಸ್ಕರ ಎಂಕಲ್ ದೊಂಡೆ ಬಿಚ್ಚದ ಪಾತ್ರೆ ದಿನ ಉಂಡು ದೇವಸ್ಥಾನ ಉಂಡು ಈ ಕೆಲವು ಬ್ರಹ್ಮಕಲಸ ಆನಗ ಅವಳು ದೇವರನ್ನ ಬಲಿ ಅವೋ ಒಂದೆಪ್ಪುಂಡು ಕೊಂಬುಡು ವಾದ್ಯೋಡು ಚೆಂಡೆಡು ಪೂರ ಅಂಡ್ ಎಂಕಲ್ ಪನ್ಪುನ ಮನ್ಪೋಡೆ ಆಪುಂಡು ಪಾತೆರೋಡೆ ಆಪುಂಡು ಚೆಂಡೆ ಅವು ಕಾಂಡೆ ರಾತ್ರಿ 1:30 ಗಂಟೆಗೆ ಶುರುವಾಯಿನ ಬಲಿ ಪುಲ್ಯ ಕಾಂಡೆ ಮುಟ್ಟಪ್ಪುಂಡು ಅಂಚೆ ಮಾಡ ನಾಟಕ ಉಂತಾಯಿರ ಆಪುಂಡು ಹೆಚ್ಚಿ
ಅಂಚೆ ಮಂತೊಂದು ಇಪ್ಪುನ ಉಂಡು ಇವರು ಹುಷಾರಿದ್ದನ್ನಪ್ಪಗಲ ನಾಟಕ ಮಂದಿ ನಂಚಿನ ಎನ್ನ ಜೀವ ಎನ್ನ ನೆಟ್ ಅಂಚೆ ಇತ್ತು ನೆಟ್ ಆತಿಜಿ ನನ್ನ ಆಯರ ಬಲ್ಲಿ ದೇವಡ್ದಾಯ್ತು ರಟಿಜಂತ ವಿಷಯ ಅಂಚೆ ಆತಂದು ಆಸ್ಪತ್ರೆ ಲೆತ್ತಂದು ಬೋದು ಇಂಕಲಾಕುಲ ನಾಟಕ ಮನ್ಪಾದೇರು ಮನ್ಪಾದ ಅಂದ ಭೋಜರಾಜ್ ಓಮಂಜೂರು ಹಾಸ್ಪಿಟಲ್ ಅಡ್ಮಿಟ್ ಆದಿತ್ತೇರು ಒಂಜಿ ಹುಷಾರಿಜ್ಜ ಅಂದೆ ಮಲೇರಿಯಾದ ಟೈಪ್ ಒಂದು ಜ್ವರ ಚಳಿ ಜ್ವರ ಈರು ಉಂಡರ ನಾಟಕ ಉಡುಪಿಡ ಆನಾಗ ಅರೇನು ಆಸ್ಪತ್ರೆದು ಲೆತ್ತೊಂದು ಪೋದು ಆಸ್ಪತ್ರೆದ ಡಾಕ್ಟ್ರಿಗೆ ಜವಾಬ್ದಾರಿದ ಪಂಡದು ಎಂಕಲ್ ರೆಸ್ಪಾನ್ಸಿಬಿಲಿಟಿ ದಾಲ ಹೆಚ್ಚು ಕಮ್ಮಿ ಆಣದಾಲ ಎಂಕಲ್ ಜವಾಬ್ದಾರಿ ಪಂಡದು ಲೆತ್ತೊಂದು ಪೋದು ಆ ನಾಟಕ ಮನ್ಪಾದ ಪಿರಗಣತ ಬಿಡ್ತಾ ನಾಟಕದವ್ಲು ಒಂಜಿ ಬಾರಿ ಮಲ್ಲ ಘಟನೆ ನಡತನ ಮಾತ್ರ ಐಟ್ ಹೆಂಗೆ ಪಾತೆರ್ನಾಗ ಮಲೇರಿಯಾ ಬಂದಾಗ ಚಳಿ ಅವಂತು ಭಯಂಕರ ಇಂಚನೆ ಕುಲ್ಲೊಂದು ಸೋಪುಡು ಇಂಚವಂತ ಉಂತಿ ಚಲಿಟ್ಟು ಕುಂಬರ ಉಂತಿ ಜನಕ್ಕಲು ವಾ ತೆಲಿಪುನಿ ಒಂದು ఆయన ಆ್ಯಕ್ಟಿಂಗ್ ఆయన ಪಾಪ ಚಲಿಟ್ಟು ಕುಂಬರ ಉಂತು ಬೊಕ್ಕ ಅನೌನ್ಸ್ಮೆಂಟ್ ಪಂಡೇರು ಮಾಸ್ಟ್ರು ಇಂಚೆ ಅಡ್ಮಿಟ್ ಆದಿತ್ತು ಭೋಜರಾಜ್ ಓಮಂಜೂರು ಅಲ್ತರದ್ದು ಎಂಕಲ್ ಎತ್ತೊಂದು ಬೈದಿನಿ ಅವು ಚಲಿಟ್ಟು ಕುಂಬರೊಂದುಲ್ಲೇರಾರು ಪಂಡೇರು ಬೊಕ್ಕ ಗೊತ್ತಾನೆ ಜನಕ್ಲಿಗೆ ಇವನು ನವೀನ್ ಪಡೀಲ್ ಅಂಚನೆ ಅವರ ಅಡ್ಮಿಟ್ ಆಯ್ನಾನು ಅವರು ಲೆತ್ತೊಂದು ಬೋದು ನಾಟಕ ಮನ್ಪದ ಅಂಚಿನ ಘಟನೆ ಸುಮಾರು ಆತ ಎನ್ನ ನಾಟಕಡು ತುಳುನಾಡು ಮಸ್ತ್ ಓಕೆ ಮಾಡ್ಕೊಂಡು ಮುಂಚೆ ಕಲಾವಿದ ಇರ್ತೀವಿ ಅವರ ಬೋಳರ್ ನವೀನ್ ಪಡೀಲ್ ಭೋಜರಾಜು ಇತ್ತದ ಜನರೇಷನ್ಗೆ ಅಕ್ಕನ ಬಗ್ಗೆ ಒರಿಯರಿನ ಬಗ್ಗೆ ನಿಮಿಷ ಪಾತಿರ್ಲಿ ಬಂದ ಅಕ್ಕನ ದಾದ ಕ್ವಾಲಿಟಿ ಮಸ್ತ್ ಇಷ್ಟ ಒಕ್ಕ ದಾಯಿ ನವೀನ್ ಪಡೀಲ್ ಪಣ್ಣಾಗ ಯಾನ್ಲ ಎಲ್ಲ ಚಡ್ಡಿ ದೋಸ್ತಿಂದ ಮನವಲ್ಲಿ ಎಂಗಲ್ ಸತನ ಒಂಜಿ ಏಜ್ ದಕ್ಕಲು ಯಾನ್ಲ ನವೀನ್ಲ ಅಂಚದ ನವೀನ ಅಂದ ಓಲ್ಲ ಅಂಚ ಪಂಡದ ಪಾತಿರದ ಅಭ್ಯಾಸ ಅದು ಮಸ್ತ್ ಆತ್ಮೀಯರು ಆಯನ ಇಲ್ಲಡಿ ಮಸ್ತ್ ದಿನ ಇತ್ತದು ನಲ ಉಂಡು ಆಯನ ಮದ್ಮೆ ದಪ್ಪಗ ಪೂರ ಯಾನೇ ಜವಾಬ್ದಾರಿ ತೆತ್ತಂದು ಉಂತದ್ದು ಮಂತದ್ದು ನಲ ಉಂಡು ಬೊಕ್ಕ ಒಂಜಿ ಎಡ್ಡ ಆರ್ಟಿಸ್ಟ್ ಆಯ್ ಒಂಜಿ ವಿಶೇಷ ಮಣ್ಣಗ ಆಯನ ಜನಕ್ಲೆನಿ ಏತ್ ತೆಲಿಪವೇನ ಅತಿ ಬುಲಿಪಾಯರ್ಲ ಗೊತ್ತುಂಡ ಯಾಗ ಡ್ರಾಮೋಡು ನಾಟಕೋಡು ಶಿವಕುಮಾರ್ ಒಂಜಿ ಎಡ್ಡ ಆರ್ಟಿಸ್ಟ್ ಬೊಕ್ಕ ಭೋಜರಾಜು ಓಮಂಜೂರು ಎಡ್ಡ ಆರ್ಟಿಸ್ಟ್ ಎಡ್ಡ ಮನಸ್ದಾಯಿ ಮಾತೆರ್ಲ ಬೋರ್ಡ್ ಆಗಲ್ಲ ಏರೆಗೆಲ್ಲ ಮನಸ್ಸಿಗೆ ಬೇಜಾರಾಪಿಲೆಕ ಪಾತಿರ್ನಂಚಿನ ವ್ಯಕ್ತಿ ಆಯತ್ ಏರು ಭೋಜರಾಜು ಓಮಂಜೂರು ಎಂಕಲ್ ಯಾನ್ ದಾಯ ಆಯ ಬಿಂದು ಪಂಡಂದಲ್ಲ ನಿಜವಾದ ಮಾಧ್ಯಮದಿದ್ರೆ ಯಾನ್ ಪಂಡ್ರೆ ಬಲ್ಲಿ ಅಂಡ್ ಎಂಕ್ಲು ಆತ್ಮೀಯರು ಎಂಕ್ಲು ಒಂಜೇ ಪ್ರಾಯದಾಕಲು ಆಯನ ಹಿಡ್ದವರೇ ಅನ್ಕಲು ಇಂಚ ಪಾತಿರ್ನ ಅಭ್ಯಾಸ ಅದು ಯಾನಿತ ಒಂಜೋಲೆ ಭೋಜರಾಜರು ಆರು ಇಂಚ ಬನ್ನಾಗ ಆಯ ಅಂಚಾತ ನಡುಟು ಬತ್ತಂದನ ತಪ್ಪಾಪಣತೆ ಯಾಕೆ ಫಸ್ಟ್ಗೆ ಇಂಚ ಅರವಿಂದನ್ನೇ ಮಾತ್ರ ಆರೇನು ದುಮ್ಮುಡಿಂದ ಆರಂಭಿರೇ ಬಂದದ್ದು ಅಭ್ಯಾಸ ಅರವಿಂದನ್ನೇ ಅವು ಐತ ಬಗ್ಗೆ ಪಾತೆರ ಇಜ್ಜೆ ಇಡೀ ವರ್ಲ್ಡ್ ಫೇಮಸ್ ಅರವಿಂದನ್ನೇ ಅವು ದಾದ ಬಣ್ಣಗ ಒಂಜಿ ಅರ್ನೊಂಜಿ ಸೃಷ್ಟಿ ಆತನ್ನೇ ಕಾಮಿಡಿಗಂದೆ ಆಪಣ ಇಂಕ್ ಅವ ಫಿಗರ್ ಅವಾರ್ಡ್ ಅರ್ನ ವಾಯ್ಸ್ ಅವಾರ್ಡ್ ಅರ್ ಮನ್ಪುನ ಒಂದು ಅವಾರ್ಡ್ ಏಚನೆ ನಮ್ಮ ಉಲೈ ಬತ್ತು ನಾಟಕದ ಸ್ಟೇಜಿದ್ದು ಉಲೈ ಬತ್ತಲ್ಲ ಕಾಮಿಡಿ ಮಂತೊಂದಿಪ್ಪು ಅಂಚೆ ಅದು ಮೂಜ್ಜನ್ಲ ನನ್ನ ಫೇವ್ರೇಟ್ ಆರ್ಟಿಸ್ಟ್ ನಾಕಲು ತೊಂದರೆ ಎಡ್ಡೆ ಕಲಾವಿದರು ಮಾತೇರಲ್ಲ ಅಕಲ ಬಗ್ಗೆ ಆತೆ ಬಂದು ಪಂಡ್ರೆ ಆ್ಯಪ್ ಇದೇ ಬಂಡ ತುಳುನಾಡದ ಮಾತ ಕಲಾಭಿಮಾನಿಗೂ ಅಕಲು ಮಾತ ಎಂಚಂದು ಗೊತ್ತುಂಡು ಪಿಲೆ ಯಾನ್ ಪಂಡ ಮುಂದೆ ಅದೇನು ಈತ್ ಸಮಯದ ರಂಗಭೂಮಿ ಜರ್ನಿ ಮಸ್ತ್ ತರದ ಪಾತ್ರಗಳನ್ನು ಮಂತಿದ್ದಾರೆ ಒಂಜಿ ನಾಟಕ ಆನಾಗ ಒಂಜಿ ಭಯಂಕರ ರೆಸ್ಪಾನ್ಸ್ ತೆಗೆದು ಇರ್ನ ಪಾತ್ರ ಆತು ಶಬಾಷ್ ಗಿರಿ ತೆಗೆದು ಜನಕ್ಕಳು ಬತ್ತು ಅರಂಟು ಬದುಕೇರು ಭಯಂಕರ ಇದ್ರ ಬಗ್ಗೆ ತೆಗೆದು ಅಂಚಿನ ಓಣದ ಪಾತ್ರ ಉಂಡ ಅಂಚ ನಮ್ಮ ಪಬ್ಲಿಕ್ ಲಕ್ಕದು ಬಿಸಿಲಾಕದಿನ ಯಾನ್ ಹೆಚ್ಚದು ವಿಲಾಣಿ ಮನ್ಪನಾಗ ಓಡಿ ಕ್ಲಾಪ್ ಹಾಕುವೇರೆ ಎಂಕ್ ನೆರ್ಪುಣ್ಣಿ ಪೊಗ್ಗಿ ಕೂಡ್ಲಿ ಗತ್ತೆ ನಂಬಿ ನನಗೆ ಏರ್ನ ಸಂಸಾರ ಲಗಡ್ದೆಪ್ಪು ನನ್ನ ಪನ್ಪುನಕ್ಲು ಎಪ್ಪುನೆ ಎತ್ತಂದೆ ಕ್ಲಾಪ್ ಹಾಕೋನಕ್ಲು ಭಾರಿ ಕಮ್ಮಿ ಆಂಡ ಒಂಜಿ ಎಂಕ್ ದಾದ ಚೇಂಜಸ್ ತೆಗೆದ್ರೆ ಮನ್ನಾಗ ಯಾನು ವಿಲನ್ ಕ್ಯಾರೆಕ್ಟ್ರೇ ಮಂತೊಂದಿಪ್ಪುನಾಗ ಒಂಜಿ ಆ ಟೈಮ್ ಯಾನು ಪಂಡ ನಂಬಾಯರು ಪುದರ್ದೀತಿಜಿ ಯಾನೋರಿ ಬರೋಲಿಯ ಇಂಚಿನ ನಾಟಕಗಳು ಮಂತೊಂದಿಪ್ಪುನಾಗ ಇಂಕ ಜನಕುಲ್ನ ಅಡ್ಡಬುದಾರಿತ್ತು ಜನಕುಲು ಎತ್ತೊಂತೀರಿ ನಾನು ಒಂದು ಸೈಡ್ ಇಡ್ತುನಾಗ ಟೈಗರ್ ಪ್ರಭಾಕರ್ ಲೆಕ್ಕ ತೋಜುವಾರು ಬೊಕ್ಕೊಂದು ಸೈಡ್ ಇಡ್ತುನಾಗ ಚರಣ್ ರಾಜ್ ಲೆಕ್ಕ ತೋಜುವಾರು ಪಣ ಅಂತೀರಿ ಅಂಚ ಆ ಟೈಮಡು ಎಂಕೊಂಜಿ ಮಾಸ್ಟರ್ ಬದಲಾವಣೆ ಕೊರಿಯೇರು ಬೋರಿ ಬಸವ ಅನ್ಪುಣ ಒಂಜಿ ನಾಟಕಡು ಒಂಜಿ ಏಜ್ಡ್ ರೋಲು ಒಂದು 78, 80, 90 ವರ್ಷ ಫುಲ್ಲು ಕುಜಲ್ ಪರಂದದ್ದು ಒಂಜಿ ಕೈಕಾರು ಬರ ನಾಟಕ ಇಂಚ ಅಂದ ಭಾರಿ ಆ ನಾಟಕ ಆನಾಗ ಮಾತ್ರ ಭಾರಿ ಬಚ್ಚು ಅಂತ ದಯ ಬಣ್ಣಗ ಈ ಮ್ಯಾನ್ರಿಸಮ್ನು ಸ್ಟಾರ್ಟ್ ಮಂತಂಡ ಲಾಸ್ಟ್ ಮುಟ್ಟ ಮತ್ತೊಂದು ಬೋಡು ಒವೇ ಒಂಜಿ ಕ್ಯಾರೆಕ್ಟರ್ ನಮ್ಮ ಒಂಜಿ ಮ್ಯಾನ್ರಿಸಮ್ ಅಂತಂದ ಅಂಡ ఆయన లాస్ట్ ముట్ట పతుంది కూడా అయితే ఆయన కుళ్ళు దించి గంట పడుతుంది కై ఆడొందే ಇಂಚ ಅವು ಮ್ಯಾನ್ರಿಸಮ್ ಉಂಟು ಐನು ಮಂತ ಅಂತೆ ಅವು ಒಂದು ಚೇಂಜಸ್ ಕೊರ್ನೇಡ್ದವ್ರು ಇದಕ್ಕೆ ಅಪ್ಪಗ ಜನಕ್ಕಳು ಪಣ ಅಂತೀರಿ ಸೇ
ಇರು ವಿಲ್ಲನ್ ಮನ್ಪುನಾರು ಈ ಪಾತ್ರ ನಮ್ಮ ಮನ್ಪೋರ ಮಾರ್ರೆ ಅವು ಒಂಜಿ ಕೊಂಜಿ ದಾದನ ಒಂಜಿ ಖುಷಿ ಬಕ್ಕೊಂಜಿ ನಮ್ಮನ್ನಾಗ ಸುದ್ದಿ ಮಲ್ಪೊಡ್ಚಿ ನಾಟಕಡು ಪೊಣ್ಣು ಪೊಂಜವು ಪೊನ್ನತ್ತು ವಾ ಪೊಣ್ಣು ನಾನಂದು ಪೊಂಜವು ಅಂಚ ಐಟ್ ಎಂಕ್ಲೊಂಜಿ ಮೂಜಿ ಜನ ಪೊಂಜನಾಕುಲು ಏರು ಯಾನು ಶೋಭರಾಜ್ ಅರವಿಂದನ್ನಿ 3 ಜನ ಪೊಂಜನಾಕುಲು ಬೊಕ್ಕ 2 ಒರಿಜಿನಲ್ ಪೊಣ್ಣುಲು ಅಂಚ ಮತ್ತು ಕೆಲವು ಚೇಂಜಸ್ ಪಾತ್ರಗಳು ದಿಕ್ಕದಿತ್ತು ಅಂಚದ ಒಂಜಿ ಜನಕ್ಲು ಜನಕ್ಲಿಗೆ ಮುಟ್ಟದಿರೆ ನಾನು ಮಾಸ್ಟರ್ ಅಂತ ಪನ್ಯಾರ ಖುಷಿ ಆಪ್ನಾತೆ ತೀರು ಪಂಡರು ವಿದ್ಯಾಭ್ಯಾಸ ಏನಂತ ಮಸ್ತ್ ಕಮ್ಮಿ ಕಲ್ತದೆ ವಿದ್ಯಾಭ್ಯಾಸ ಕಲ್ತಿನಕ್ಲೆ ನೆನಪದ ಶಕ್ತಿ ಇಲ್ಲ ಕೆಲವರು ಮಸ್ತ್ ಕಮ್ಮಿ ಇಟ್ಕೊಂಡು ಪಠ್ಯ ಪುಸ್ತಕದ ನಾವು ದಾದ ಬರೆತೆ ರಾತೇನೆ ಓದೋದು 3 ಪೇಜ್ ಗಟ್ಟಲೆ ಡೈಲಾಗ್ಸ್ ಹುಡುಕೊಂಡು ಮಸ್ತ್ ಒಂದು 100 ಲೈನ್ ಡೈಲಾಗ್ಸ್ ಎಂಚ ನೆನಪುದಿಯರೆ ಆಯ್ತಾ ಪ್ರಯತ್ನ ಬರ್ತಾರೆ ದಾದನ ಒಂಜಿ ದೇವರನ ದಯೆ ಸ್ಪೆಷಲ್ ದೇವರನ ದಯೆ ದಾದ ಮನ್ನಾಗ ಎಂಕೊಂಜಿ ನೆನಪು ಶಕ್ತಿ ಪ್ರತಿ ನಾಟಕದ ಪ್ರಾಕ್ಟೀಸ್ ಆನಾಗ ಮಾಸ್ಟ್ನ ಕೈತಾಲು ಕಾಪಿಗಾಡು ಮಾಸ್ಟ್ನ ಕೈತಾಲಿ ಯಾನ್ ಕುಲ್ಲುವೆ ಪ್ರತಿ ಕ್ಯಾರೆಕ್ಟರ್ನ ಯಾನ್ ತೂಪೆ ಅಂಚೆ ಅದು ಫಸ್ಟ್ ಶೋ ಆನಗನಿ ಪ್ರತಿ ಪಾತ್ರದ ಡೈಲಾಗ್ಸ್ ಹಿಂಗೆ ನೆನಪಿಪ್ಪುಂಡು ಎನ್ನ ಒರಿಯನತ್ತಂದೆ ಎನ್ನ ಒರಿಯನೇ ನಾನು ನೆನಪಿದಿ ಒಂದು ಬಾಕಿ ದಕ್ಕಲ್ನ ಪಾತ್ರದ ಡೈಲಾಗ್ಸನ್ನ ನೆನಪಿದಿವಂತೆ ಬೊಕ್ಕ ನಾನು ಮಾಸ್ಟ್ನ ಕೈತಾಲ್ ದಾಯಕುಲ್ಲು ಮನ್ನಾಗ ಮಾಸ್ಟ್ರ್ ಒಲ್ಪ ಎಂಟ್ರಿ ಅರ್ನ ಆ ಸೀನುಡಿ ಎಂಚಿನ ವಿಷಯ ಆಯ್ತ ಸಂಭಾಷಣೆ ಎಂಚಿನ ಆಯ್ತ ಒಂಜೊಂಜಿ ಅಕ್ಷರ ನಾನು ಬರೆದಿವಂತೆ ದಾಯ ಬರೆದೀಪೆ ಬಣ್ಣಾಗ ಮಾಸ್ಟರ್ಗೆ ನೆನಪುರಿಜಿಂದತ್ತು ಮಾಸ್ಟರ್ಗೆ ಟೆನ್ಷನ್ ಜಾಸ್ತಿ ಹೊಸ ನಾಟಕ ಮಂಡಿ ಕೊಡಲಿ ಮಾತ ಕಲಾವಿದರನ್ನು ತಯಾರು ಮನ್ಪುನ ಒಂಜಿ ಹೊಣೆ ಐತೊಟ್ಟಿಗೆ ನಾಟಕ ಹೆಡ್ಡೆ ಆವಡು ಈತ್ ನಾಟಕ ಹಿಟ್ಟು ಕೊಡ್ದು ಇಂದು ಈ ನಾಟಕಲ ಹೆಡ್ಡೆ ಆವಡು ಅನ್ನೋ ಒಂಜಿ ಆಸೆ ಅವು ಪುನನಿ ಅಂಚೆ ಅದು ಆರ್ನ ಎಂಟ್ರಿದ ಅರ್ನ ಸೀನುಡಿ ಎಂಚಿನ ನಡಪುನ ಘಟನೆಯನ್ನು ಪೂರ ಒಂದು ಎಲ್ಲಿಯ ಚೀಟು ಮಂದಿ ನಾನು ಕಿಸಡ್ದಿ ಒಂದು ಕಿಸಡ್ದೀಪುನ ಅವು ನಾಟಕ ಆನಾಗ ಫಸ್ಟ್ ಶೋ ಆನಾಗ ಆರು ಸೀನ್ ಹೋದ್ ಬತ್ತದು ಪಿರ ಇಂಚಿನ ದಾದ ಮಾಸ್ಟ್ರೆ ಅವು ಇತ್ತು ನನ್ನ ಇಂಚೆ ತಪ್ಪ ಇಂಚೆ ಒಂದು ಮಾಸ್ಟ್ರೆ ಇಂಚೆ ಈ ಸೀನ್ ಇಂಚೆ ಈ ಸೀನಿಗೆ ಇಂಚೆ ಬಾರಿ ಇಂಚೆ ಬರ್ಪುಣ ಇಂಚೆ ಆತು ಬಣ್ಣ ಮುಗಿದು ಅಂಚೆ ಅವು ಒಂಜಿ ದಾದನ ಒಂಜಿ ದೇವರನ ದಯ ಒಂಜಿ ಹಿರಿಯಕ್ಲು ಮಂತನ ಆಶೀರ್ವಾದನ ಅತ್ತು ದಾದನ ಗೊತ್ತಿದ್ದ ಅವು ಒಂಜಿ ಗಾಡ್ ಗಿಫ್ಟಿಂಗ್ ದೇವರ ದಯಟ್ಟು ಇತ್ತಲ್ಲ ಇನಿಕ್ಕಲ್ಲ ಯಾನ್ ಮಂಡ ಓಡಿ ಮುಟ್ಟ ಬನ್ನಾಗ ಇನಿ ಬಯ್ಯಾಡು ಮಾಮು ನಾಟಕ ಮಧ್ಯಾಹ್ನ ನನಗೆ ಫೋನ್ ಬರ್ಪುಂಡು ಒಂಜಿ 5 ಗಂಟೆಗೆ ನಾಟಕ ಮಧ್ಯಾಹ್ನ 2 ಗಂಟೆನ ಫೋನ್ ಬರ್ಪುಂಡು ಮಾಸ್ಟ್ರನ ತಿಮ್ಮ ಆಯ್ತು ಮಾಮ ಅಂತಂದ್ರೆ ಆನಂದ್ ಬೋಲರ್ ಮಾಸ್ಟರ್ ಫೋನ್ ಅಂತ ಅನ್ಪೇರು ತಿಮ್ಮ ಆನಂದ್ ಬೋಲರ್ಗೆ ಲೈಟ್ ಹಾರ್ಟ್ ಅಟ್ಯಾಕ್ ಆಗ್ತದೆ ಅರೆಗೆ ಡ್ರಾ ಮಾಡಿ ಮನ್ಪೇರ ಆಪಿ ದಾದಾ ಅನ್ಪನಿ ಈತ ಮಾಮನ ಕ್ಯಾರೆಕ್ಟರ್ ಈ ಮನ್ಪೋಡು ಮಾಸ್ಟರ್ ಯಾನು ಆಯ್ತು ಅವು ಏನು ಬೇತಾಗಲ್ಲ ಮನ್ಪ ಪ್ರಾಕ್ಟೀಸ್ ಕೊರ್ಪೆ ಈ ಏನು ನೆನಪಿದಿಲ್ಲ ಅಂಡಿ ಬೇಡ 5 ಗಂಟೆಗೆ ಹೋದು ಮಾಮು ನಾಟಕದ ಮಾಮನ ಪಾತ್ರ ಮಂತೆ ಹಿಂಗೆ ಡೈಲಾಗ್ ಪೂರ ನೆನಪಿತ್ತು ದೇವ್ರ ಜೊತೆ ಮಂತದೆ ಅವು ಪೂರ ದೇವರನ ದಯ ಅಂತ ಬರಲಿ ನವೀನ್ ಈ ಪಡೀಲಿ ಬಿಡಿ ಬೊಕ್ಕ ನವೀನ ಪಾತ್ರನೇ ಮಂತೆ ಬೊಕ್ಕ ಏರು ಇತ್ತೆ ಬಲೆ ಚಾಪರ್ಗಳು ಆ ಕ್ಯಾರೆಕ್ಟರ್ ಮಂತರ್ಗೆ ಎಂಡ ವಕೀಲೇರು ಮಂತೆ ಅಂತೋನಿ ಮಂತದೆ ರವಿ ಮಂತದೆ ಪೂರ ಸರಾಟ ಮೂಜಿ ಪಾತ್ರ ಒಂಜಿ ನಾಟಕಗಳು ಮಂತಂತೆ ಅವು ಏರು ಅಲ್ಪ ತತ್ತೇರನೆಲ್ಲ ಶುರು ಎನ್ನ ಮಾಸ್ಟರ್ ಮಾಡ್ಬಿಡಿ ತಿಮ್ಮ ಆರು ಎಲ್ಲ ಇಂಚಿನ ಇಜ್ಜಿಗೆ ವಿಸರ್ಜಿ ಅಂಚ ಈ ರೆಡಿ ಅಲ್ಲ ಅರ್ನ ಜವಾಬ್ದಾರಿ ಮುಗಿಟ್ಟು ಅಂಚ ಇನ್ನೊಂದು ಧೈರ್ಯ ಇತ್ತು ಮಾಸ್ಟ್ರಿಗೆ ಆಯನ ಮನ್ಪು ಒಂಜಿ ವಿಶ್ವಾಸ ಇತ್ತು ಅಂಚ ಅದು ಪನ ಉಂತೆ ರಾತಿ ಬಾಕಿದ ಮಾತಾಡಲ್ಲ ಮನ್ಪೇರು ಇಜ್ಜತೆ ಅಂಚ ತಂಜಿ ಕಲಾವಿದೆ ಬಂದಾಗ ಕಲಾವಿದೆ ಪರಿಪೂರ್ಣ ಒಂಜಿ ಕಲಾವಿದೆ ಯಾವಡಂಡ ಮಾತಾಡದ ಪಾತ್ರ ಮನ್ಪೋಡು ಹೆಂಚಿನ ಅವಕಾಶ ದಿಕ್ಕಲ್ಲ ಮನ್ಪೋಡು ಅಪ್ಪಗ ಇಲ್ಲದಕ್ಕಲ್ನ ಪಾತ್ರ ಇದು ಮಸ್ತ್ ಮುಖ್ಯ ಅಕ್ಕಲು ಸಪೋರ್ಟ್ ಮಂತ್ರಿದಿಂದ ಇದಕ್ಕೆ ಪೋರ ಐನ ಟೈಮ್ಗೆ ಅಕ್ಕಲ್ನ ಒಂಜಿ ರೆಸ್ಪಾನ್ಸ್ ಸರಿ ಬಂದಾಗ ಇರೆಗ್ಲ ಒಂಜಿ ಮೂಡ್ ಆಫ್ ಆಗಿರ್ಬೇಕು ಇಲ್ಲದಕ್ಕನ ಸ್ಪೆಷಲ್ ಸಪೋರ್ಟದ ಬಗ್ಗೆ ಮನ್ಪೊಡಿ ಬಂದಾಗ ಪರಿಪೂರ್ಣ ಕಲಾವಿದೆ ಬಂಡಾರು ಯಾನ್ ಇತ್ತೆಲ್ಲ ಪರಿಪೂರ್ಣ ಕಲಾವಿದೆ ಅತ್ತು ಪರಿಪೂರ್ಣ ಕಲಾವಿದೆ ನಾನು ಪನ್ಯಾರೆ ಬಯಸುನೇಜಿ ನಾನು ಎಲ್ಲೇ ಕಲಾವಿದೆ ನನ್ನ ಕಲ್ಪನೆ ಮಸ್ತ್ ಉಂಟು ಇಲ್ಲದಕ್ಕಲ್ನ ಸಹಕಾರವನ್ನು ಮರಪೆರೆಜಿ ದಾಯನ್ ಬನ್ನಾಗ ನಂಗೆ ಯಾನ್ ಬನ್ನಾಗ 2 ಗಂಟೆ ರಾತ್ರೆಲ್ಲ ಹಾಪುಂಡು 3 ಗಂಟೆ ರಾತ್ರೆಲ್ಲ ಹಾಪುಂಡು ಒಂಜಿ ಇಂಚಿನ ಬನ್ನಾಗ ಭತ್ತದ ಕೂಡಲೇ ಬಾಕಿಲು ಬಟ್ಟು ಬೆಲ್ ಬಾಡಿ ಕೂಡಲೇ ಬಾಕಿಲು ದೆಪ್ಪೋಡು ಲಕ್ಕೊಡೆ ಲಕ್ಕದ ಬೊಕ್ಕ ಒಣಸು ಬಲಸು ಕೊರೋಡು ನಂಗೆ ಬಲಸದ ಕ್ರಮ ಗೊತ್ತಿಜ್ಜಿ ಒಣಸು ಬಲಸದು ಕೊರೋಡು ಅವು ಶಿಕ್ಷೆನೇ ತಕ್ಲಿಗೆ ಅವು ಪೂರಕ್ಕಲ್ನ ಸಹಕಾರ ಎತ್ತು ನಡೆದವರ ಇಲ್ಲದಕ್ಕಲ್ನ ಸಹಕಾರ ಎತ್ತು ನಡೆದವರು ಈತ ಒಂದು ಯಾರು ಬೇಕು ಜೋಕುಲ್ನೆಲ್ಲ ಸಪೋರ್ಟ್ ಉಂಟು ದಲ ಏರ್ನಲ್ಲ ನಾಟಕ ಬೋದು ಇರಿ ಅಂಚ ಮನ್ಪೇರು ಇಂಚ ಮನ್ಪೇರು ಇರಿ ದಾಯ ನಾಟಕ ಹೋಗ್ನಿ ಅವು ಅಂಚಕ್ಕೆ ಏನ ಜೋಕುಲು ಎನ್ನ 3 ಜನಲಗೆ ಎಂಜೇರಿ ಹೆಂಗೆ 3 ಜೋಕುಲು 2 ಪೊಣ್ಣೊಂದು ಜಾನ ಮಲ್ಲಾಲ ಹರ್ಷಿತ ಐದಕ್ಕ ಮಗೆ ತೇಜಸ್ 5 ಬುಕ್ಕದಲ್ಲಿ ದೀಕ್ಷಿತ ಅಂದು 3 ಜೋಕುಲು ಎನ್ನ ಬಡ್ದು ಒಂಜಿ ಕುಸುಮ ಬಂಡದು ಕುಸುಮಾವತಿ ಯಾನ್ ಲೆಪ್ಪನಿ ಕುಸುಮ
ಲೆಪೋಡ ಬರ್ಚತೆ ಹಾಂ ಈತ ವರ್ಷದ ಜರ್ನಿ ಇದು ರಂಗಭೂಮಿ ಹಿಡಿದು ಈರ್ ಕಲ್ತಿನ ಅಂಚಿನ ಒಂದು ಮಲ್ಲ ಪಾಠ ಅತ್ತು ರಂಗಭೂಮಿಗೆ ಯಾನು ಬರ್ಪುಜಿಂದ ಅಂಡ ಎನ್ನ ಬೇಲೆಗೆ ಯಾನು ಸೇರಿದಿತ್ತಂದ ಅಂಡಲ್ಲ ಎನ್ನ ಫೀಲ್ಡ್ ಬೇತೆ ಇತ್ತಂಡು ಓನ್ ಯಾನು ಮೂಲ ಪಂಡ್ರೆ ಬೋಪು ಜಾಯ್ತ ಬಗ್ಗೆ ಪಾತಿರನ್ನ ಲಚ್ಚಿ ಎನ್ನ ಫೀಲ್ಡ್ ಬೇತೆ ಇತ್ತಂಡು ಒಂದು ವೇಳೆ ತಿಮ್ಮಪ್ಪ ಕುಲಾಲ್ ಭೂಮಿ ಇತ್ತೆರ್ಲ ಚಾನ್ಸ್ ಅಂದ್ರೆ ಇಜ್ಜೆರ್ಲ ಚಾನ್ಸ್ ಇತ್ತಾನೆ ಅಂಚಿನ ಫೀಲ್ಡ್ ಹಿಡಿತಾನೆ ದುಂಬು ಅವೇನು ಪೂರ ಬುಡ್ದು ಒಂಜಿ ಮನುಷ್ಯ ಲೆಕ್ಕ ಉಪ್ಪೋಡೊಂದು ಕಲ್ಪೈನ ಟೀಮ್ ಪಂಡೆಂಗೆ ಚಾಪರ್ಕ ಟೀಮ್ ಹಿಡಿದು ಬತ್ತಿ ಬೊಕ್ಕ ಎರಡು ಎಂಚ ಪಾತಿರೋಡು ಮರ್ಯಾದೆ ಕೊರದು ಪಾತಿರೋಡು ಅವು ಪೂರ ಹೆಂಗೆ ಶಿಸ್ತು ಗೊತ್ತಾಯಿ ನೀ ಚಾಪರ್ಕ ತಂಡು ಬತ್ತಿ ಹಿಡಿದು ಬೊಕ್ಕ ಅಂತ ಬಂದ್ಪೆ